ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲ್ಲರ್ ಮಾತೆಲ್ಲ ಸೌಖ್ಯನಾ? ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ. ಇನಿ ಕಾಂಡೆಲ್ಲ ಹಾಕದು ಬೆಡ್ಶೀಟ್ ಮಾತ ಮಚ್ಚೊಂದು ಆಯ್ ಬೊಕ್ಕ ತಿಂಡಿಗೆ ರೆಡಿ ಮಲ್ಪುಗ ಪಂದು ಮೇರೆಗೆ ತಿಂಡಿ ರೆಡಿ ಮಲ್ತೊಂದಿತ್ತೆ. ಎಂಕ್ಲೆಗ್ ಗೋಧಿ ದೋಸೆ ಮಲ್ತಿತ್ತೆ. ಮೇರೆಗ್ ಆಮ್ಲೆಟ್ ಪಂಡ ಮಸ್ತ್ ಇಷ್ಟ. ಪಂಡ ಆರು ದುಂಬು ಜಿಮ್ಮು ಮಾತ ಪೋಂದಿಪ್ಪುನಾಗ ಖಾಲಿ ಆಮ್ಲೆಟ್ ಮಾತ್ರ ತಿನ್ನೊಂದಿತ್ತೇರು ಮಾರ್ನಿಂಗ್. ಇತ್ತೆಲ್ಲ ಯಾರಿಗೆ ಆಮ್ಲೆಟ್ ಭಾರಿ ಭಯಂಕರ ಇಷ್ಟ. ಅಂಚದು ಕಾಂಡೆಲ್ಲ ಹಾಕೋದೊಂಚು ಆಮ್ಲೆಟ್ ಮಂತು ಕೊರಿಯಂಡಾರಿಗೆ ಒಂಜಿ ಭಾರಿ ಖುಷಿ ಆಪುನು. ಅಂಚದು ಇನ್ನಿ ಗೋಧಿ ದೋಸೆ ಅಂತ ಅವ್ರು ಮುಟ್ರೆಗೆ ಪೋಪುಜೀರು. ಅಂಚದು ಆಮ್ಲೆಟ್ ಮಲ್ಪುಗ ಪನ್ನ ಆಮ್ಲೆಟ್ ಮಂತೊಂದಿತ್ತೆ. ಖಾಲಿ ಒಂಜಿ ರಡ್ಡ್ ಆಮ್ಲೆಟ್ ಕೊರಿಯಡ ಯಾವು ಮಾರ್ನಿಂಗ್ ಪಂಡ ದಾಸ್ತಿ ತಿನ್ಪುಜೀರು. ಪಂಡ ಅಗ್ಲೆಗ್ಲ ಬೇಲೆದಲ್ಪ ತಿಂಡಿ ಮಂತ ಕೊರ್ಪೇರಿಗೆ ಚಾ ಪೂರ ಕೊರ್ಪೇರು. ಅಂಚದು ಕುಡದಾಯ್ ಮುಲ್ಲ ತಿನ್ಪುನ ಉಲ್ಲ ತಿನ್ಪುನ ಪಂಡ ಕಾಂಡೆ ತಿನ್ರೆ ಅಪ್ಪುಜತ. ಅಂಚದು ರಡ್ಡ್ ಆಮ್ಲೆಟ್ ಕೆತ್ತಿಪ್ಪುನಾಗ ಮಲ್ತು ಕೊರ್ಪೆ. ಸೊ ಅವ ಬೊಕ್ಕ ರಡ್ಡ್ ಆಮ್ಲೆಟ್ ಪೂರ ಮಲ್ತದು ದೆತ್ತು ಕೊರಿಯಾರೀಗ. ಸೀರೆ ಅನ್ಪಾರ ಉಡ್ಪುಜೀರು. ಇಲ್ಲಿಂದ ಕಾಣ್ತೀರಾ ಹಿಂಗೆ ನಾವು ಏನ ತೆಲ್ಕೆ ಒಚ್ಚರೇರು ಪನ್ಯ ನಂಗಿಡ ಅವ್ವಾ ನಮ್ಮನೆ ಮತ್ತೆ ಕುತ್ತೊಂದು ತಿನ್ಪುಂತುಲೆ ಗೋಡೆಗೆ ಹೊರ್ಗೊಂದು ಬೂರೊಂದು ಎಂಚಿನವು ಸುಮಾರು ಜನಕ್ಕೆ ಏನಂದಿತ್ತೀರ ಅಣ್ಣೆದು ಆಗಿತ್ತು ವಿಡಿಯೋ ಬರ್ಪಿಜಿ ಅಣ್ಣೆ ಬಿಜಿ ಮರಣಿ ವಾರ ವಿಡಿಯೋಗೆ ಬರ್ತೀನಿ ಬೋಡಣ್ಣ ಪಾಡ್ವೇನು ಆಯ್ತಾ ಕ್ಲಿಪ್ಪಿಂಗ್ಸ್ ಅರ್ಧ ಮುಟ್ಟ ಬೈದಿರ್ ಬೊಕ್ಕ ಸಮಾನ ಎರ್ದು ಕಡೆ ಬಿಡ್ತೀರ ನಿಕಲ್ ಪನ್ಪರತ್ತ ವಿಡಿಯೋ ಮಲ್ಪುಜಿಂದ ಅಣ್ಣನಟ್ಟು ವಿಡಿಯೋ ಮಲ್ಪಲೆಂದ ನೆರ್ಪರತ್ತ ಇಂಕ ಅತ ಈ ತೂಪಿದಕ್ಕ ಪಾಪಿಜ್ಜರತ ವಿಡಿಯೋಡ್ ಮಾತ್ರ ಇನ್ನೋಸೆಂಟ್ ಅತ ನೆಕ್ಸ್ಟ್ ಆ ವಾಯ್ ಬೊಕ್ಕ ಒಂಜಿ ಹುಂಡಿ ಪಂದು ಮಲ್ದ ನಮ್ಮ ದುಂಬೆ. ಸೊ ಒಂದೇನು ಮಸ್ತ್ ಸರಿಯಾನ ಯೂಟ್ಯೂಬುಡು ಪನೋಡು ಪಂದು ಎನ್ನೊಂದಿತ್ತೆ ನಿಂಗೆ ನೆನಪೇ ಹೊಂದಿತ್ತಿಜ್ಜಿ. ಇಂಚಿತ್ನ ಒಂಜಿ ಬಾಕ್ಸ್ ನಿಕಲ್ ದೀವೊಂಡ ನಿಕಲ್ನ ದುಂಬುದ ಫ್ಯೂಚರ್ಗೆ ಮಸ್ತ್ ಹೆಲ್ಪ್ ಆಪುಂಡು. ಐಕ್ ನಿಕಲಡ ಕಾಸಿಪ್ಪುನಾಗ ಪಾಡೊಂದಿಪ್ಪಲಿ ಒಂಜಿ 10 ರೂಪಾಯಿ ಅವಡ್ 20 ರೂಪಾಯಿ ಅವಡ್ ಅಂಚ ನಿಕಲಡ ಏತ್ ಕಾಸುಂಡ ಚಿಲ್ಲರೆ ಇತ್ತಿನ ಚಿಲ್ಲರೆ ಒಂಜಿ 5 ರೂಪಾಯಿ ಅವಡ್ 2 ರೂಪಾಯಿ ಅವಡ್ ಇಂಚ ಒಂಜಾಂಡಲ ಒಂತಾಂಡಲ ಸೇವ್ ಮಂತೊಂದು ಬತ್ತಂಡ ಅವು ಕಷ್ಟಗಾಲಾಗ ಬಂದು ಆಪುನೆ ಇಂಚಿತ್ನ ಕಾಸು ಮತ. ಸೊ ಅಂಚದು ಇಂಕ ಮೀರು ಒರೊರ 10 ರೂಪಾಯಿ 30 ರೂಪಾಯಿ ಅಂಚ ಮತ ಕೊರೊಂದಿಪ್ಪಿರತ್ತ ಅವೇನು ಪೂರ ಸೇರ್ಪಾದಿಯ ನೆಕ್ಕೆ ಪಾಡ್ನ. ಸೊ ನಮ್ಮನ ದುಂಬುದ ಫ್ಯೂಚರ್ಗೆ ಅಕಸ್ಮಾತ್ ಇಂಕ್ಲೆಗೆಲ್ಲ ಹುಷಾರಿಜೇನು ಪನ್ನಾಗ ಎರಡೆರಡ ಕಾಸಿಗೆ ನೋಡಾಪುಂಡು ಅಂಚಿತ್ನ ಟೈಮ್ಡ್ ಇಂಚಿತ್ನ ಕಾಸು ಮಾತ ಮಸ್ತ್ ಹೆಲ್ಪ್ ಆಪುಂಡು ಇಂಕ್ಲೆಗ್. ಅಂಚಾದ ನಿಕಲ್ನ ಲೈಫ್ಡ್ಲ ನಿಗಲು ಅಂತೆಲ್ಲ ಸೇವಿಂಗ್ಸ್ ಬಂದು ಮಲ್ಪಲಿ ಎರೆಗ ಹತ್ತಂದಂಡಲ ನಿಗಲ್ ಲೈಫ್ಡ್ ನಿಕ್ಲಿಗೆ ಒಂಜಿ ದುಂಬಾಗಿ ಏನಂಡಲ ಭಂಗ ಬತ್ತಂಡ ಅಂಚ ನಿಕ್ಲಿಗೆ ಏನಂಡಲ ಡ್ರೀಮ್ಸ್ ಇತ್ತಂಡ ಅವೇನು ಕಂಪ್ಲೀಟ್ ಮಲ್ಪರ ಒಂದೊಂಜಿ ಹೆಲ್ಪ್ ಆಪುಂಡು. ಅದಕ್ಕೋಸ್ಕರ ನಿಗಲ್ಲ ಇಂಚಿತ್ನೇ ಅಭ್ಯಾಸ ಮಂತಂಡ ನಿಕ್ಲೆಗ್ಲ ಎಡ್ಡೆ. ಸೊ ಅಂಚಾದ Hi guys, good morning babies. Hi Achima ಅಮ್ಮಟ್ಟಿಯಾನ ಅಚ್ಚಿಮ್ಮ ಕಣ್ಣು ಬತ್ತಲೆ ಈ ನಾಯ್ದಕ್ಕಿನ್ನಿ ಸೈದನ್ನು ಪಂದ್ಯ ನೆನ್ನಿದ್ದೀನಿ ದಯಪಂಡ ಏತು ಸರಿ ಲಕ್ಕ ಅಂಡಲ್ಲ ಲಕ್ಕ ಒಂದಿತ್ತಿಜಿ ಅಂಚನೆ ಪೋಡ್ಗ್ಯಾಂಡು ಈನಪ್ಪ ಈನ ಕತೆ ಬಂದು
ಅಂಚ ಲಕ ಲಕ ಸಾಕಣ್ಣ ಅಂಚನೆ ಉಲ್ಟ ಜೆಪಡ ಇವರ ಅಂಚ ತುನಗ ಸರಿ ಇತ್ತುಂಡು ಬೊಕ ಎಂಕ್ ಒಂಚೂರು ಸಮಾಧಾನ ಉಂಡು. ಒವ್ವೇ ಆದಿಪ್ಪಡು ಕಿನ್ನಿ ಆದಿಪ್ಪಡು ಮನುಷ್ಯರ್ನ ಆದಿಪ್ಪಡು ಪ್ರಾಣಿದ ಆದಿಪ್ಪಡು ಅಥವಾ ಪುಚ್ಚೆದ ಆದಿಪ್ಪಡು ಎಂಕಂತೂ ಇಷ್ಟ ಮಸ್ತ್ ಪ್ರಾಣಿ ಪಕ್ಷಿಲು ಅಂಚನೆ ಮನುಷ್ಯರ್ನಲ್ಲ ಅಂಚನೆ ಎಂಕ್ ಬಾಲೆ ಪೂರ ಪಂಡ ಮಸ್ತ್ ಇಷ್ಟ ನಿಂಗ್ಲೆ ದೊಂಬೆ ಗೊತ್ತಿಪ್ಪು ಅಂಚ ಇಂಕ್ ಪೋಡಿ ಅಣ್ಣ ಅಂಚ ಲಕ್ಕಾಯೆ ಮಾತೆರ್ಲ ಗೊಬ್ಬೊಂದುಲ್ಲೆ ಒಂದೊಂಜಿ ಲಾಯ್ಕ್ ಜೆಸೊಂದು ಅಂಚ ಲಕ್ಕ ಒಂದುಲ್ಲೆ ಲಕ್ಕ ಒಂದು ಲಕ್ಕ ಒಂದು ಇಜ್ಜಂಡು ಅಂಚದು. ನೆಕ್ಸ್ಟ್ ಒಂತೆ ಮಲ್ಲಾಯಿ ಬೊಕಮ್ಮ ಕೊರೋಡವೇನು ಪೂರ ಸೊ ಒಂತೆ ವೆಯ್ಟ್ ಮಂತೊಂದುಲ್ಲ ಒಂಚೂರು ಪೇರು ಪರಡು ಅಪ್ಪೆನ ಬಂದು ನೆಕ್ಸ್ಟ್ ಒಂತೆ ಪಾತ್ರೆ ಇತ್ತಂದು ದಿಕ್ಕೆರೆ ಅವಿನ ಮತ್ತು ದಿಕ್ಕದು ನೆಕ್ಸ್ಟ್ ಒಂಚೂರು ಅರಿಪಾಡ್ಕ ಎಂಕ್ಲ ನಾಯಿಕ್ಲ ಮಾತ್ರ ನುಪ್ಪುಗ ನುಪ್ಪು ಮಲ್ಪುಗ ಬಂದು ಮೂಲ ಅರಿಪಾಡೊಂದಿತ್ತ ಅಳತೆಗೆ ತಕ್ಕದಿ ಅನ ನುಪ್ಪು ಪಾಡ್ನು ಅಂಚಾದ ನೆಕ್ಸ್ಟ್ ನಿಗ್ಲಿ ಹೇರ್ ಗ್ರೋತ್ ಆವರೆ ಒಂಜಿ ಹೋಮ್ ರೆಮಿಡಿ ಅಂತ ಪಂದು ಕೊರೊಂದುಲ್ಲ ಮೂಲ್ ಪ್ಯಾರಾಶೂಟ್ ಆವಡ್ ಅಥವಾ ಪ್ಯೂರ್ ಕೊಕೊನಟ್ ಆಯಿಲ್ ಆಪುಂಡು ಅವೆ ಲಾಯ್ಕ್ ಮಂತದ ಎಣ್ಣೆ ಪಾರ್ದು ಸಮ ಕೊದಿಪವುಡು ಕೊದಿಪಾದೈಕ್ ದಾಸವಾಳದ ಇರೆ ಅಂಚನೆ ಮೆಂತ್ಯ ಕರಿಬೇವು ಅಂಚನೆ ದಾಸವಾಳದ ಪೂ ದಾಸವಾಳದ ಇರೆ ಇತ್ತನಲ್ಲ ಆಪುಂಡು ಪೂ ಇತ್ತನಲ್ಲ ಆಪುಂಡು ರಡ್ಲ ಪಾಂಡ ರಡ್ಲ ಎಡ್ಡೆ ಅಂಚನೆ ಕರಿಬೇವುಲ ಮಸ್ತ್ ಪಾಡ್ನ್ಯತ್ ನಿಕ್ಲಿಗೆ ಎಡ್ಡೆ ನೆಟ್ ಒಂತೆ ಪಾಡ್ದೆ ನಿಕುಲು ಜಾಸ್ತಿ ಬೋಡೊಂದು ಅಂಡಲ ಕ್ವಾಂಟಿಟಿ ಗೆತ್ತೊನ್ಲೆ ನಿಕುಲು ಏತು ಕ್ವಾಂಟಿಟಿ ಎಣ್ಣೆ ಗೆತ್ತೊಂಬರಿತೆ 1 ಲೀಟರ್ ನಿಕುಲು ಎಣ್ಣೆ ಗೆತ್ತೊಂದಂಡ 1 ಲೀಟರ್ ದಾತೆ ಕ್ವಾಂಟಿಟಿ ಬರ್ಪುನತ್ತ ದಾಸವಾಳದ ಇರೆ ಆವಡು ಮೆಂತ್ಯ ಆವಡು ಅಂಚನೆ ಕರಿಬೇವಡು ಜಾಸ್ತಿ ಅತ್ತು ಕ್ವಾಂಟಿಟಿ ಅದು ಗೆತ್ತೊನುಡು ಯಾನು ನಿಕ್ಲಿಗೆ ಈ ಸರಿ ಎಣ್ಣೆ ಮಲ್ಪನಾಗೆ ನಿಕ್ಲಿಗೆ ವಿಡಿಯೋ ಮಲ್ದೆಜಿ ಒಂದೇನ ಓಲ್ಡ್ ಇತ್ತನ ಕ್ಲಿಪ್ಪಿಂಗ್ಸ್ ನಿಕ್ಲಿಗೆ ನೆಟ್ ಆ್ಯಡ್ ಮಲ್ದಿನಿ ನಾನು. ಸೊ ನೆಕ್ಸ್ಟ್ ಟೈಮ್ ನಾನು ಖಂಡಿತ ನಿಂಗೆ ನೋಟು ಶೇರ್ ಮಲ್ಪ ಪರ್ಫೆಕ್ಟ್ ಆದ ಇಂಚ ಮಲ್ಪುನ ಬಂದು ಇದು ಸಿಂಪಲ್ ಅದು ಒಂದು 2 ನಿಮಿಷದ ವೀಡಿಯೋ ನಿಕ್ಲು ನೋಟಕ್ಕೆ ಅಪ್ಲೋಡ್ ಮಾಡ್ತೆ ಅಂಚನೆ ಈ ಬಾಕ್ಸಲ್ಲಿ ನಾನು ಪ್ರಿಸರ್ವ್ ಮಲ್ದಿದ್ದೆ ಕಿನ್ಯ ಬಾಟಲ್ ಆತೆ ಪ್ರಿಸರ್ವ್ ಮಲ್ದಿಯದ ಪಂಡ ಮಲ್ಲ ಬಾಟಲ್ ದೆಪ್ಪುನಂಗೆ ಪೂರ ಎಣ್ಣೆ ಚೆಲ್ಲದು ಪಾಡ್ವೇರು ಮಲ್ಲ ಡಬ್ಬ ದೆಪ್ಪುನಾಕ ಅಂಚೆ ಇಂಚಿನ ಕಿನ್ಯ ಡಬ್ಬಿಡ್ ಪಾಡ್ದಿಂದ ನಮಕ್ ಹೆಲ್ಪ್ ಆಪುಂಡು ಆತ ಇಂಚ ಪಾಡೊಂದು ನಮಕ್ ಬೇಗ ಹೇರ್ ಗ್ರೋತ್ ಆಪುಂಡು ಅಂಚನೆ ಹೆಲ್ಪ್ಫುಲ್ ಆಪುಂಡು ಇಂಚಿತ್ನ ಇಟ್ಟು ಕಿನ್ಯ ಬಾಟಲ್ಡ್ ಪಾಂಡ ಅಂಚಾದ ಇಂಚ ಒಂದೊಂದೇ ಹೇರನ್ನು ದೇತದ ಐಕ್ ಅಪ್ಲೈ ಮಂತಂಡ ಎಡ್ಡೆ ಕುಜಲ್ ಬರ್ಪುಂಡು ಇಜ್ಜಿನ ಮಿತ್ ಅಪ್ಲೈ ಮಂತಂಡ ಕುಜಲ್ ಲೇಟ್ ಆದ್ ಬರ್ಪುಂಡು. ನೆಕ್ಸ್ಟ್ ಕರಿಬೇವುಲ ಆತೆ ಮಸ್ತ್ ಜೀವೋಗಿ ಎಡ್ಡೆ ಕರಿಬೇವಿನ ಇಂಚ ತಿಂಡಲ ಹೇರ್ ಗ್ರೋತ್ ಆಪುಂಡು 100% ಹೇರ್ ಗ್ರೋತ್ ಆಪುಂಡು ಎನ್ನ ರೀಸೆಂಟ್ ಆದ ಹೇರ್ ಗ್ರೋತ್ ಆವೊಂದುಂಡು ಜಾಸ್ತಿ ನಿಕಲೆ ತೂವಲ್ಲಿ ಮುರಣಿ ಆತ ಕಟ್ ಮಲ್ದಿನಿ ನಾನು. ನೆಕ್ಸ್ಟ್ ಇನಿ ಯಾನು ಕೊಂಕಣಿ ಸ್ಟೈಲ್ಡ್ ತೆಂಡ್ಲೆ ತಳಸಣ್ಣ ಪನ್ಪೇರ್ನ ನಮನೈಟ್ ಅಂಡ ಕನ್ನಡ ಪನ್ಪುನಂಡ ಮನೋಳಿದ ಸುಕ್ಕ ಅಂಚ ಪನೋಲಿ ಸೊ ಅವೇ ನಿಂಚ ರೆಡಿ ಮಲ್ಪುಗ ಪಂತುಕ ಸಿಂಪಲ್ ಪಂಡ ವೆರಿ ಸಿಂಪಲ್ ಇಂಚ ಲಾಯ್ಕ್ ಮಂತದು ಮನೋಳಿನು ಗುದ್ದೊಡು ಕಲ್ಲಡು ಮಸ್ತ್ ಗುದ್ದುನತ್ತು ಗುದ್ದೋಡು ಲಾಯ್ಕ್ ಮಂತದು. ನೆಕ್ಸ್ಟ್ ಐಕ್ ಬೆಳ್ಳುಳ್ಳಿನಿ ಜಜ್ಜಿದಿನ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ರೆಡ್ ಚಿಲ್ಲಿ ಉಂಡ ಅವಿನ ಕಟ್ ಮಂತದು ಇವನುಡು ಫಸ್ಟ್ಗೆ ಒಂಜಿ ಬಾಣಲೆ ದೀದು ಐಕ್ ಎಣ್ಣೆ ಪಾಡೋಡು ಎಣ್ಣೆ ಪಾಡ್ದು ಜಜ್ಜಿದಿನ ಬೆಳ್ಳುಳ್ಳಿ ಅಂಚನೆ ರೆಡ್ ಚಿಲ್ಲಿ ಪಾಡೋಡು ಒಂಜಿ ರೆಡ್ ಕಟ್ ಮಲ್ದಿನ. ಸೊ ರೆಡ್ ಚಿಲ್ಲಿ ಅನ್ಮೂಲ್ ಜಾಸ್ತಿ ಗೆತ್ತೊನೊಂದುಲ್ಲ ದಾಯ ಪಂಡ ಆಯ್ತಾ ಫ್ಲೇವರ್ ಇಂಕ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಅಂಚನೆ ಕಾಲೇಜಿನ ಎಂಕಲು ದುಂಬು ಶಾಲೆಡ್ ಮಾತ ಸಾರು ಮಲ್ತೊಂದಿತ್ತೆ ಶಾಲೆಡ್ ಸಾರು ಸಾಂಬಾರ್ಗ್ ಇಂಚಿನ ಮುಂಚಿ ಪಾಡ್ನಾಗ ಅವೇ ನಮ್ಮ ಪೂಂಟದು ಒನಸ್ ಮಲ್ತೊಂದಿತ್ತು ಅವು ಮಸ್ತ್ ಖುಷಿ ಆಪುಂಡು ಐಕ್ ಎಂಕ್ ಇಷ್ಟ ಆಪುಂಡು ರೆಡ್ ಚಿಲ್ಲಿ ಅಂಚ ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲ ಐಕ್ ನೆಕ್ಸ್ಟ್ ಮನೋಲಿ ನಮ್ಮ ಗುದ್ದು ದಿಪ್ಪತ್ತ ಅವೇನು ಪಾಡೋಡು ಐಕ್ ಒಂತ ಉಪ್ಪು ಅಂಚನೆ ಖಾರದ ಪುಡಿ ಒಂದು ಈತೆ ಪಾಡಂಡ ಯಾವು ಸ್ಪೆಷಲ್ ಮನೋಲಿದ ರೆಸಿಪಿ ರೆಡಿ ಆಪುಂಡು ಐಕ್ ಒಂಚೂರು ನೀರು ಪಾಡ್ದು ಒಂದು 5-10 ನಿಮಿಷ ಬೇಯ್ಪವುಡು ನಿಕ್ಲೆಗ್ ಬೇಯ್ಪನಾಗ ಗೊತ್ತಾಪುಂಡು ಆಯ್ತಾ ಅಂಚದು ಲಾಯ್ಕ್ ಮಂತದ್ದು ಅಂಚನೆ ಚೂರು ನೀರು ಪಾಡ್ದು ಐಕೆ ಮುಚ್ಚೋದು ದೀವೋಡು ಎಂಕಲ್ನ ಚಿಲ್ಲಿ ಪೌಡರ್ ದಾದ ಪಂಡ ಖಾರ ಮಾತ್ರ ಕಲ್ಲರ್ ಇಜ್ಜಿ ನಿಗುಲು ಖಾರದ ಅಂಚನೆ ಕಲ್ಲರ್ ರಡ್ಲ ಮಿಕ್ಸಿ ಪುನಃ ಚಿಲ್ಲಿ ಪೌಡರ್ ಇತ್ತಂಡ ಪಾಡೊನ್ಲೆ ಕಲ್ಲರ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಖಾರಡ್ಲ ಬಟ್ ಖಾರ ಒಂಚೂರು ಪಾಡುಂಡಲ ಕಲ್ಲರ್ ಇಜ್ಜಿ ಎಂಕಲ್ನ ಇಟ್ಟು ಖಾರ ಜಾಸ್ತಿ ಮುಂಚಿದ ಪುಡಿ ಇಟ್ಟು ಅಂಚನೆ ಒಂಚೂರು ಕಬಾಬ್ದ ಮಸಾಲೆ ಆ್ಯಡ್ ಮಾಡಿ ಉಲೈ ಬರ್ರ ಪಂಡೆನೇನ ಪಂಡೆನೇನು ಉಲೈ ಬರ್ರಿಗ ಓಂಡವ್ ಬಡು ಓಂಡು ತುಕ ಓಂಡವ್ ಬಡು ಅಲಿತ್ತೆ ಪೋಪಲ್ ಕಾಯಿಸ್ತುಲೆ ಅಂಚನೆ ತೊಗೊಂಡಿಪ್ಲೆ ಓಲೊಂಡವ್ ಬಡಿ ಓಂಡು ತುಕ ತುಕು ಓಂಡವ್ ಓಂಡವ್ ಬಡು ಅಲ್ಲಿಗೆ ಬಡ ಅನಾಗ ಅಂಚನೆ ಉಲೈ ಬರೋಂದಿಪ್ಪೋಲು
ಸೊ ಎಂಕಲ ಅರ್ಥ ಆಪುಂಡು ಅಲೆಗ್ ಬಡ ಹತ್ತುಂಡು ಪಂದ್ ನೆಕ್ಸ್ಟ್ ಅಕ್ಲೆಗ್ ಯಾನ್ ನುಪ್ಪುಲ ಅಂಚನೆ ಸಾರ್ಲ ಪಾಡ್ಗ ಪಂದ್ ರಡ್ಡ್ ನಾಯಿಲೆಗ್ಲ ಮುಲ್ಲ ಐಕ್ ಮಂತ್ ಮಿಕ್ಸ್ ಮಂತ್ ಒಂದುಲ್ಲ ನಾಯಿಲ್ ಏಪಲ ಉಲೈ ಬರ್ರೆ ಬಲ್ಲಿ ದಯಪಂಡ ದೈವದ ಅಂಚನೆ ದೇವೇರ್ನ ಉಂದು ಮಾತ ಇಪ್ಪುಂಡತ ಅಂಚಾದ್ ಎಂಕಂತೂ ಇಷ್ಟ ಆಪುಜಿ ಯಾನ್ ಮೋಕೆ ಮಸ್ತ್ ಮಲ್ಪುವೆ ಆಂಡ ಇಲ್ಲದೊಲೈ ಬರ್ನಗ ಕೆಲವಕಲ್ಲ ಮೀಟು ನುಂಗು ಮಾತ ಇಪ್ಪುಂಡು ಅಂಚನೆ ನಮ್ಮ ಜೆಪ್ಪುನ ಪೂರ ಮಲ್ಪುವತ ಅಂಚನಾಗ ಅಂಚ ಪೂರ ಉಲೈ ಪೂರ ಬರ್ರ ಬುಡ್ರ ಬಲ್ಲಿ ಬಟ್ ಮಸ್ತ್ ಜನ ಕೆಲವು ಜನ ಉಲೈದೊಲೈ ಇಲ್ಲದೊಲೈ ಪೂರ ಎಂಟ್ರಿ ಕೊರ್ಪರ್ ಸೊ ಎಂಕ್ ದಾದ ನಾವು ಇಷ್ಟ ಆಪುಜಿ ಅಂಚಾದ್ ಮೂಲು ರಡ್ಡ್ ಬಟ್ಟಲ್ ದೀದಕ್ಲೆಗ್ ವನಸ್ ಪಾಡ್ಯೆ ಅಕ್ಲೆಗ್ ಬಡಾನಗ ಕುಲ್ ಸೀದಾ ಉಲೈ ಬರ್ಪೆರ್ ಇಂಕ್ ಗೊತ್ತಾಪುಂಡು ಅಂಚಾದ್ ಮೊಲೆನ್ ಬುಡ್ತಿತ್ತೋಡ ಮೊಲ ಉಲೈ ಬೈದು ಅಲ್ಲ ಅಲ್ಲೆನ್ ಕಟಬಾರ್ದತ್ತ ಅಂಚಾದ್ ಬರ್ಪುಜೊಲು ನೆಕ್ಸ್ಟ್ ಮೂಲು ರಡ್ಡ್ ಜನಕ್ ಒಟ್ಟಿಗೆನ್ ಉಪ್ಪು ಪಾಂಡ ಕೂಡ ಲಡಾಯಿ ಉಂಡು ಫಸ್ಟ್ ಹಾಲು ತಿನ್ಪೊಲು ಸೋನು ಪೂರ ತಿಂದಾಯಿ ಬೊಕ್ಕ ರೂಬಿನಲ ತಿಂದ್ರ ಬರ್ಪೊಲು ಮೊಲ್ ರೂಬಿ ತುಲೆ ತಿನ್ನೊಂದೇ ಇಜ್ಜಲಂಡು ದಯಪಂಡ ಸೋನು ಮೂಲೆ ಉಳ್ಳಲ್ಲ ಐಕ್ಕೋಸ್ಕರ ಅಲೆಗ್ ಒಂಚೂರು ದೂರಡು ಪಾಡುಂಡ ಮಿನಿ ತಿನ್ಪೊಲು ಹಾಲು ಇತ್ತನ ಒಂಜಿ ಪೊಡಿ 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 ಪೊಡಿದೇ ತಿನ್ಪೊಲು ತುಲೆ ಅಲ್ಲ ಮೊನಿನೇ ತೂವೊಂದಿಪ್ಪೊಲು ಐಕೆ ಅದು ಯಾನ್ ಪೋದು ಬಟಲನ್ನು ಬೇತೆ ಕಡೆಗ್ ದೀಂಡ ಒಂಚೂರು ಆರಾಮ್ಸೆ ಕುತ್ತೊಂದು ತಿನ್ಪೊಲು ಮೊಕಲ್ನ ವಿಷಯಡ್ ಅಂಚನೆ ಏಪಲ ಗಲಾಟೆ ಯಾನ್ ಅಲ್ಲೇ ಕುತ್ತೊಂದಿತ್ತಂಡ ಸೋನು ಇಂಕೊಂಚೂರು ಪೋಡಿಯೋಲು ಅಂಚಾದ್ ರೂಬಿಗೆ ತಿನ್ರ ಬುಡ್ಪೊಲು ಒಂಜಿ ವೇಳೆ ಯಾನ್ ಅಂಚಿರ್ದು ಸೀದಾ ನುಪ್ಪು ಮೀನಿ ಪಾರ್ದು ಇಂಚೆ ಬತ್ತೆಂದಿನ್ಲೆ ಮೋಲುನತ ಆಲ್ನ ಖಾಲಿ ಮಂತದ ತುಲೆ ಆಲ್ ಫಾಸ್ಟ್ ತಿನ್ಪುನು ದೇಪಂಡ ಆಲ್ನ ತಿಂದಾಯಿ ಬೊಕ ರೂಬಿನೆಲ್ಲ ತಿನ್ಕ ಪಂದ್ ಆಲ್ನ ಪ್ಲ್ಯಾನ್ ಸೊ ಅಂಚಾದ್ ಯಾನ್ ಒಂತೆ ದೂರಡ್ ದಿಯ ರೂಬಿನ ಆಲ್ ಅಂಚನೆ ತಿನ್ರ ಸ್ಟಾರ್ಟ್ ಮಂತೊಲು ಆಲ್ನೊಟ್ಟಿಗೆ ಇತ್ತಂಡ ಆಲ್ ತಿನ್ಪುನೇ ಇಜ್ಜಿ ಅಲೆಗ್ ದೂರನೇ ದಿವೊಡು ಅಂತೆ ಅಂಚಾದ್ ತುಲೆ ಏತ್ ಫಾಸ್ಟ್ ತಿನ್ಪಲ್ ಪಂಡ ರನ್ನಿಂಗ್ ರೇಸ್ ಲೆಕ್ಕ ತಿನ್ಪೊಡು ಸೋನು ಬೊಕ ಅಲೆಗ್ಲ ಬಡಾಪುಂಡತ ಬಾಲೆ ಕಿನ್ನಿ ಪೂರ ಪೇರ್ ಪರ್ಪುಂಡು ಅಂಚಾದ್ ಸೊ ಈ ವ್ಲಾಗ್ ನಾನು ಇಡಿಕೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಏರ್ಲ ನಲ್ಲ ಸಬ್ಸ್ಕ್ರೈಬ್ ಆತಿಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿ ಅಂಚನೆ ಒಂಚಿತ್ತಿನ ವೀಡಿಯೋ ಬೋಡೊಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ.